ಓ, ನಮ್ಮ ಟೈಮ್ ಬರ್ಪುಣು. ಎಸ್, ನೆತ್ತ ಸಿಂಗರ್ ನಮ್ಮೊಟ್ಟುಗುಳ್ಳೆರು. ಸೊ ಓಲ್ಲೆರ್ ನಮ್ಮ ರ್ಯಾಪರ್. ಸೊ ಇತ್ತೆ ಮೇರ್ ನಮ್ಮ ಸ್ಟೇಜ್ ಬರೋದುಳ್ಳೆರು. ತಾಟಿ ಅಂತೂ ಕೇನೋಡೆ. So let me hear it for Mister Melrick. What a song, wonderful. So ಆರೆಂಡ ಪಿರಾಡು ಪನೊಂದಿತ್ತೇರು, ನಮ್ಮಲ್ಪ ರ್ಯಾಪ್ಗಾತ್ ಇಂಪಾರ್ಟೆನ್ಸ್ ಇಜ್ಜಿ, ನಮ್ಮ ತುಳು ಸಿನಿಮಾ ಡಾವಡ್ ರ್ಯಾಪ್ಗಾತ್ ಇಂಪಾರ್ಟೆನ್ಸ್ ಇದ್ದಿ. So this is a very good initiative. ಈರೊಂಜಿ ರ್ಯಾಪನ್ನು ಕಂದರು ಎನ್ಕ್ ಎನ್ನ ಇಷ್ಟ. ಇರೆಗ್ ಮಸ್ತ್ ಸಕ್ಸಸ್ ತಿಕ್ಕಡು. ಮಾತೆರ್ಲಿ ಇರ್ನ ವಿಡಿಯೋನ್ ತೂವಡು ಆ್ಯಂಡ್ ನನಾತ್ ಸಕ್ಸಸ್ ಇರೆಗ್ ತಿಕ್ಕಡು. ಸೊ ಇತ್ತೆ we have to hear it from you. Yes, ಬೋಡತ್ತಾ? ಕೇನಂದಿಜಿ. ಏ, ಸೊ ಬರಡು ಫಾರ್ not ಅಪ್ನಾ ಟೈಮ್ ಆಯೇಗಾ. ನನದ ಟ್ರೆಂಡ್ ನನ ನಮ್ಮ ಟೈಮ್ ಬರ್ಪೋಡು. ಕಮಾನ್. ಚೆಕ್. ಓಕೆ, ಸ್ಟಾರ್ಟ್ ಮಾಡುವ ಮುಂಚೆ, ಸ್ಟಾರ್ಟ್ ಮಾಡ್ಕೊಂಡು ದುಂಬು, ಫಸ್ಟ್ ಆಫ್ ಆಲ್ ಯಾನ್ ಒರಿಯ ತೊಪ್ಪುನು ಇಂದೆಟ್ ಮಸ್ತ್ ಜನ ಬೇಲೆ ಮಂತಿದ್ದಾರೆ. Starting from lyrics and direction is the main. ತುಳುಡ್ ಬಂದಾಗ lyrics is very important. So Prateek Attavar ಪಂದ್ ಲಿರಿಕ್ಸ್ ಬರೀತಾರೆ. I congratulate Prateek Attavar and for directing it. Video ಮಂತಿನ ಜಾಯಲ್ ಶಮಾನ್ ಡಿಸೋಜಾ ಪಂದ್, ಮ್ಯಾಂಗ್ಳೂರ್ ಪೂರ ಕುಡ್ಲದ ಕುಲೆ. Nobody is from outside, everyone's from inside. And music Daryl ಮ್ಯಾಸ್ಕರಿನಸ್ ಪಂದ್ ಮಂತದೇರ್. ಆ್ಯಂಡ್ ರೆಕಾರ್ಡಿಂಗ್ ಲಾಯ್ ವ್ಯಾಲೆಂಟೈನ್ ಹೆಲ್ಪ್ ಮಂತಿದೆ ರೆಕಾರ್ಡಿಂಗ್. ಆ್ಯಂಡ್ ಆಫ್ಕೋರ್ಸ್ ಪ್ರಮೋಷನ್ ಓಲ್ಲೇರ್ ಪ್ರವೀಣ್ ಸರ್ ಅವ್ರು ಕುಲ್ಲದೇರ್. Okay, he's help us with promotion. He's like, "Song ಎಡ್ಡೆ ಉಂಡು, we will help you." So thank you so much, sir. So first of all, I think credits ಕೊರ್ದಾಂಡ್. So a little intro about the song. Song ಪಂಡ ಐಟ್ it's more inspiring. ಪಂಡ ಈಕುಲ್ ಇತ್ತೆ ಇಂಗ್ಲೀಷ್ ಕೆನ್ನಾಗ ರ್ಯಾಪ್ ಬಂದಾಗ ಎಮಿನೆಮ್ ಫಸ್ಟ್ ವರ್ಡ್ ಬರ್ಪುಂಡು. Eminem, that's a very pump up word when it comes to English rap. Tulu rap ಬಂದಾಗ ಏರ್ಲ ಇಜ್ಜೇರ್, ಪುದರ್ ಬರ್ಪುಜಿ. But what we have done is take an initiative. ಏರಾಂಡ start ಮನ್ಪೋಡು, ಸ್ಲೋಲಿ ಸ್ಲೋಲಿ ಬರ್ಪುಂಡು. That's what I believe. One guy starts, another guy will surely come. What you think? So this is one small initiative. Okay, ಯಾನ್ ಸ್ಲೋ ಅದು ಪನ್ಪೆ, ಮಸ್ತ್ ಫಾಸ್ಟ್ ಆಂಡ್ ಅವು ಮಿತ್ ಪೋಪುಂಡ್. So let me tell you the lyrics. It goes like, "Zero to infinity ನಮಕ್ ಇಜ್ಜಿ ಮೂಲು ಗ್ರಾವಿಟಿ. ಬಸ್ ಮೊಡ್ ಬತ್ತುಂಡಲ ನಮಕ್ ಉಂಡು ಮೂಲು ಕ್ಲಾರಿಟಿ. ಬರ್ಪುಂಡು ನಮ್ಮ ಟೈಮ್ ಬರ್ಪುಂಡು, ಬನ್ನಾಗಿಡಿ ಲೋಕಾನೆ ನಮ್ಮನ್ನು ತಿರುಗು ತೂಪುಂಡು. ಈ ಜಗತ್ತಿಗೆ ದಾಲ ಇಬ್ಬನ್ನಾಗ ಕನೈ ತಿಜ, ಕಾಲಿ ಕೈಟಿ ಬೈದಿಂದಾಲ ಪೋನಾಗ ಕೋನ ಪೂಜ. ಕರ್ತವ್ಯನ ಯಾನ್ ಪನ್ಪೆನೆ ಪನ್ ಪುನನ ಪದಕುಲ್ನ ಬಾಣ ನಿನ್ನ ಜೆಪ್ಪೆರೆ ಬೋಡು ಪುಜ. ಮಸ್ತ್ ದುಂಬುದು ಹಿರಿಯರ ಪಂತಿನ ಕೇಂದ್ ಕೆನ್ಪಂದು ಬುಡ್ತಿನ, ಅಹಂಕಾರಕ್ಕೆ ಪ್ರಕೃತಿ ಕೊಡ್ತಿನ. ಮಿತ್ತು ಬ್ಯಾಡ ಬುರುಂಡು ಮೋರೆಗ್ ಹಾ ತೆರಿದಿನ ಕುಲ್ ಪಂತಿನ, ನಮ್ಮ ಬೇಲೆ ಲಕ್ಕದ್ ಉಂತುನ ದಾಯ್ ದಾಪಂಡ. ನಮ್ಮ ಟೈಮ್ ಬರ್ಪುಂಡು, ಬನ್ನಾಗಿಡಿ ಲೋಕನೆ ನಮ್ಮನ ತಿರುಗು ತೂಪುಂಡು." So making it slow to make you understand. Let's go to the second para. "Listen to me, brother, ಒಂದೇ ಕಿವಿಗೋ, ನಿನ್ನ ಸಕ್ಸಸ್ಗೆ ಏ ಜವಾಬ್ದಾರ್. ನಸೀಬುಡ್ದ ಜಾಸ್ತಿ ತಾಕತ್ ನಿನ್ ಹಾರ್ಡ್ ವರ್ಕ್ ಸರ್. ಈ ದಾಲ ಮಲ್ತಿ ಜಾಂಡ ದಾದ ಮಲ್ಪೋ ದೇವಿರ್. ಈ ಮಲ್ತಿನ ಮಾತಾ ಲೆಕ್ಕ ತೂ ಒಂದು ಲೆರ್ ಆರ್. ನಿನ್ನ ಕೈನ್ ಈಯೆ ಪತ್ತು, ನಿನ್ನ ಬೆರಿನ್ ಈಯೆ ಬೊಟ್ಟು. ನಿನ್ನ ಬಗ್ಗೆ ನಿಕ್ಕೆ ಗೊತ್ತು, ಕೆಂದೋಡಾಂಡ ಈಯೆ ಕೆಂದ್ ಕೊಟ್ಟು. ಬರ್ಪುಂಡ್ ಕುಲ್ಲು ಕಾದು, ಭೂಮಿ ಆಪುಂಡ್ ನಿನ್ನ ಸುತ್ತು. ನಿನ್ನ ಕೈಟೆ ಉಪ್ಪು ನಿನ್ನ ಸ್ವರ್ಗ ನರಕ. ಇನ್ನರ್ ಕಡ್ ನಿಕ್ ಬರ್ಕ ತುಂಡು ದಾಯ್. ನಮ್ಮ ಚಾಯ್ ಬರ್ಪುಂಡು, ಬನ್ನಾಗಿಡಿ ಲೋಕನೆ ನಮ್ಮನ್ನು ತಿರುಗು ತೂಪುಂಡು." ಜೀರೋ ಟು ಇನ್ಫಿನಿಟಿ ನಮ್ಮ ಕಿಂಚಿ ಮೂಲು ಗ್ರಾವಿಟಿ. ಬಸ್ಮುಂಡ್ ಬಸ್ಮುಂಡ್ ನಮ್ಮ ಕೊಂಡು ಮೂಲು ಕ್ಲಾರಿಟಿ. ಬರ್ಪುಂಡು ನಮ್ಮ ಟೈಮ್ ಬರ್ಪುಂಡು, ಬನ್ನಾಗಿಡಿ ಲೋಕನೆ ನಮ್ಮನ್ನು ತಿರುಗು ತೂಪುಂಡು. ಜಗತ್ತಿಗೆ ದಾಲ ಈ ಬನ್ನಾಗ ಕಾನೈ ತಿಜ, ಕಾಲಿ ಕೈಟಿ ಬೈದಿನ್ ದಾಲ ಪೋನಾಗ ಕೋನ ಪೂಜ. ಕರ್ತವ್ಯನ ಯಾನ್ ಪನ್ಪೆನೆ ಪನ್ ಪುನ, ಎನ್ನ ಪದಕುಲ ಬಾಣ ನಿನ್ನ ಜೆಬೆರೆ ಬುಡು ಪೂಜ. ಮಸ್ತ್ ತುಂಬೋದು ಹಿರಿಯರು ಬಂದಿನ ಕೇಂದ್ ಕೆನ್ ಬಂದು ಬಿಡ್ತೀನ, ಕಾಲಕ್ಕೆ ಪ್ರಕೃತಿ ಕೊಡ್ತೀನ. ಮಿತ್ತು ಬೇಡ ಬುರುಡು ಮೋನೆಗೆ ಆ ತೆರೆದಿನ ಕುಲು ಪಂತಿನ, ನಮ್ಮ ಬೇಲೆ ಲಕ್ಕದ ಉಂಟುನ ದಾಯ್ ದಾಯ್ ನಮ್ಮ ಟೈಮ್ ಬರ್ಪುಂಡು, ಬನ್ನಾಗಿಡಿ ಲೋಕನೆ ನಮ್ಮನ್ನು ತಿರುಗು ತೂಪುಂಡು. ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ಬನ್ನಾಗಿಡಿ ಲೋಕನೆ ನಮ್ಮನ್ನು ತಿರುಗು ತೂಪುಂಡು. ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ಬನ್ನಾಗಿಡಿ ಲೋಕನೆ ನಮ್ಮನ್ನು. Listen to me, brother, ಒಂದೇ ಕಿವಿಗೋ, ನಿನ್ನ ಸಕ್ಸಸ್ ಗೆ ಏ ಜವಾಬ್ದಾರ್. ಲಕ್ ಜಾಸ್ತಿ ತಾಕತ್ ನಿನ್ನ ಹಾರ್ಡ್ ವರ್ಕ್ ಸರ್. ಈ ದಾಲ ಮಲ್ತಿ ಜಾಣ ದಾದ ಮಲ್ಪೊಡ್ದೇವೆ. ಈ ಮಲ್ತಿನ ಮಾತ ಲೆಕ್ಕ ತೂ ಒಂದು ಲೆರ್ ಆರ್. ನಿನ್ನ ಕೈ ಈಯೆ ಬತ್ತು, ನಿನ್ನ ಬೆರಿ ಈಯೆ ಬೊಟ್ಟು. ನಿನ್ನ ಬಗ್ಗೆ ನೆಕ್ಕೆ ಗೊತ್ತು, ಕೆಂದೋಡಣ ಈಯೆ ಕೆಂದು ಕೊಟ್ಟು. ಬರ್ಪುಂಡ್ ಕೊಲ್ಲು ಕಾದು, ಭೂಮಿ ಆಪುಂಡ್ ನಿನ್ನ ಸುತ್ತು. ನಿನ್ನ ಕೈಟೆ ಉಪ್ಪು ನಿನ್ನ ಸ್ವರ್ಗ ನರಕ. ಇನ್ನರ್ಕೊಡ್ ನಿಂಕ ಬರ್ಕ ತುಂಡು ದಾಯ್. ದಾಯಪಂಡ ನಿನ್ನ ಟೈಮ್ ಬರ್ಪುಂಡು, ಬನ್ನಾಗಿಡಿ ಲೋಕನೆ ನಿನ್ನ ತಿರುಗು ತೂಪುಂಡು. ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ಬನ್ನಾಗಿಡಿ ಲೋಕನೆ ನಮ್ಮನ ತಿರುಗು ತೂಪುಂಡು. ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ಬನ್ನಾಗಿಡಿ ಲೋಕನೆ ನಮ್ಮನ ತಿರುಗು ತೂಪುಂಡು. ಬನಕಾಲ ಕನೈಗ ಪೊನಕಾಲ ಕೊನಪ, ನಮ್ಮ ಟೈಮ್ ಬರ್ಪುಂಡು, ಆ ಲೋಕ ತಿರುಗು ತೂಪುಂಡು. ನಮ್ಮ ಟೈಮ್ ಬರ್ಪುಂಡು. So the best lyrics I felt here was ಮಸ್ತ್ ದುಂಬುದ ಹಿರಿಯರ್ ಪಂತಿನ ಕೇಂದ್ ಗೆನ್ಪಂದೆ ಬುಡ್ತಿನ ಅಹಂಕಾರಗು ಪ್ರಕೃತಿ ಕೊಡ್ತಿನ ಮಿತ್ ಉಬಿಯಡ ಬೂರುಂಡು ಮೋನೆಗ್ ಒಂದು ತೆರಿದಿನ ಕುಲ್ ಪಂತಿನ ನಮ್ಮ ಬೇಲೆ ಮುಲ್ಲಕ್ಕದುಂತುನ. That was outstanding, man. That and all kudos goes to Pratik Attavar. If he's watching, kudos to you, brother. So without lyrics song ಇಜ್ಜಿ, without music video ಇಜ್ಜಿ. So together this team, I would like to thank Namma TV for giving this opportunity to raise this here, and great singing, great voices, beautiful singing here. A lot of people are singing like one on top of the other. I don't know about the dancers, of course, boys zone, there'll be some crazy dancers for sure. And judges, I don't know the three, I know only Ira. So yes, great judges as well, and thank you so much for this, yeah. Thank you so much. And ನನ ದುಂಬು ತುಳು ರ್ಯಾಪ್ ಬರ್ನಾಗ ಅಲ್ಪ ತುಳು ರ್ಯಾಪ್ ಒಂದು ಪಾಡ್ನಾಗ ಫಸ್ಟ್ ಮೆಲ್ರಿಕ್ ಮೆರ್ನನೆ ವಿಡಿಯೋ ಬರೋಡು ಬರೋಡತ್ತಾ. ಎಸ್, ನಮ್ಮ ಟೈಮ್ ಬರ್ಪುಂಡು, ಬನ್ನಾಗ ಇಡೀ ಲೋಕನೆ ನಮ್ಮನ ತಿರ್ಗು ತೂಪುಂಡು. ವಂಡರ್ಫುಲ್. ಮಸ್ತ್ ತುಂಬೋದು ಹಿರಿಯರ ಪಂತಿನ ಕೇಂದ್ರ ಕೆನ್ ಬಂದು ಬಿಡ್ತೀನ ಕಾಲಕ್ಕೆ ಪ್ರಕೃತಿ ಕೊಡ್ತೀನ ಮಿತ್ತು ಬೇಡ ಬುರುಡು ಮೋನೆಗ್ ಆ ತೆರೆದಿನ ಕುಲು ಪಂತಿನ ನಮ್ಮ ಬೇಲೆ ಲಕ್ಕದ ಉಂಟುನ. ದಾಯ್ ದಾಯ್ ನಮ್ಮ ಟೈಮ್ ಬರ್ಪುಂಡು, ಬನ್ನಾಗಿಡಿ ಲೋಕನೆ ನಮ್ಮನ ತಿರುಗು ತೂಪುಂಡು. ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ಬನ್ನಾಗಿಡಿ ಲೋಕನೆ ನಮ್ಮನ ತಿರುಗು ತೂಪುಂಡು. ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ಬನ್ನಾಗಿಡಿ ಲೋಕನೆ ನಮ್ಮನ